ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/6/23. ಬೊಳ್ಪುದ ಮುರಳಿ ಓಂ ಶಾಂತಿ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿಯಾದುಂಡು 11/1/95 ಮಧುಬನ. ಬ್ರಹ್ಮ ಬಾಬನ ಹೆಜ್ಜೆದ ಮಿತ್ತು ಹೆಜ್ಜೆ ದೀದು ಆಜ್ಞಾಕಾರಿ ಅಂಚನೆ ಸರ್ವಾಂಶ ತ್ಯಾಗಿಯಲೆ. ಇನಿ ಬೇಹದ್ದುದ ಬಾಪ್ತಾದ ತನ್ನ ಬೇಹದ್ದುದ ಸೇವೆದ ಜೊತೆಗಾರರಂತೂ ಒಂದುಲ್ಲೇರು. ರಡ್ಡು ಪ್ರಕಾರದ ಜೊತೆಗಾರರುಲ್ಲೇರು. ಒಂಜಿ ಸ್ನೇಹ ಸಂಬಂಧದ ಜೊತೆನು ನಿಭಾಯಿಸವನಕುಲು, ಅಂಚನೆ ರಡ್ಡನೆ ತಕುಲು ಸ್ನೇಹ ಸಂಬಂಧ ಅಂಚನೆ ಸೇವೆದ ಜೊತೆನು ನಿಭಾಯಿಸವನಕುಲು. ರಡ್ಡು ಪ್ರಕಾರದ ಜೊತೆಗಾರರನ್ನು ತೂವೊಂದುಲ್ಲೇರು. ಭಲೆ ವಿಶ್ವದ ಕಡೇತ ಮೂಲೆಡಾಂಡಲ ಉಪ್ಪಡು ಅತ್ತಂಡ ಬಾಪ್ತಾದನ ಎದುರುಡಾಂಡಲ ಉಲ್ಲೇರು. ಬಾಪ್ತಾದ ಅಂಚನೆ ಜೋಕುಲ್ನ ಪ್ರತಿಜ್ಞೆಯಾದುಂಡು ಒಲ್ಪ ಇತ್ತುಂಡಲ ಇಂಚೆ ಇತ್ತುಂಡಲ ಸದಾ ಜೊತೆ ಉಪ್ಪೆ. ಇಂದು ಬ್ರಾಹ್ಮಣ ಜೀವನದ ಆದಿರ್ದು ಅಂತ್ಯ ಮುಟ್ಟಲ ಬಾಬಾ ಅಂಚನೆ ಜೋಕುಲ್ನ ಅವಿನಾಶಿ ಜೊತೆಯಾದುಂಡು. ಭಲೆ ಜೋಕುಲು ಸಾಕಾರಡುಲ್ಲೇರು ಅಂಚನೆ ಬಾಪ್ತಾದ ಆಕಾರಿ ನಿರಾಕಾರಡುಲ್ಲೇರು. ಆಂಡ ಬೇತೆನಾದುಲ್ಲೇರೆ ಹೆಜ್ಜೆ ಆಯ್ದವರ ದೂರ ಉಲ್ಲರ ಅತ್ತು ಕೈತಲುಲ್ಲರ. ಈ ಹೃದಯದ ಕೈತಲ್ದ ಸಾಕಾರೊಡ್ಲ ಕೈತಲ್ದ ಅನುಭವ ಮಲ್ಪೊಂಡು. ಭಲೆ ಒವ್ವೆ ದೇಶಡುಪ್ಪುಲೆ ಆಂಡ ಹೃದಯದ ಕೈತಲ್ದ ಜೊತೆತ ಅನುಭವ ಮಲ್ಪೊಂಡು. ಬೇತೆಯರ ಸಾಧ್ಯಜ್ಜಿ ಅಸಂಭವವಾದುಂಡು. ಪರಮಾತ್ಮನ ಪ್ರತಿಜ್ಞೆಯಾದುಂಡು ಪಂದು ಸುಳ್ಳಯರ ಸಾಧ್ಯಜ್ಜಿ. ಪರಮಾತ್ಮನ ಪ್ರತಿಜ್ಞೆ ಡ್ರಾಮುಡು ಭಾವಿಯಾದ ಬುಡ್ಪುಂಡು. ಭಾವಿ ದುಂಬು ನೂಕೆರೆ ಸಾಧ್ಯಜ್ಜಿ ಪಂಡ ದುಂಬಾಯರೆ ಸಾಧ್ಯಜ್ಜಿ. ಐನಿರ್ದವರ ಸದಾ ಕೈತಲುಲ್ಲರು, ಸದಾ ಜೊತೆಗಾರರಾದುಲ್ಲರು. ಅಂಚನೆ ಜೊತೆಗಾರರಾದ ಕೈಟ್ ಕೈನು ಜೊತೆನು ಪಡೆಯೊಂದು ಏತು ಮೋಜು ನಡತೊಂದುಲ್ಲರು. ಮೋಜುಂಡತ್ತೆ ಅತ್ತು ಪರಿಶ್ರಮ ಉಂಡೆ, ಒಂತೆಂತ ಪರಿಶ್ರಮ ಉಂಡೆ. ಏಪಾಂಡಲ ಒವ್ವೆ ಪಾತೆರ ಬತ್ತದ ಬುಂಡ ಬಾಬಾ ಮೂಲೆಡು ಪೋದು ಬುಡ್ಪೆರು. ಒವ್ವೆ ಪಾತೆರ ಬೈಜಿ ಪಂಡ ಬಾಬಾ ಜೊತೆಟ್ ಉಪ್ಪೆರು. ಪಾತೆರ ಬಾಬನ ಕೈ ಬರಿಕ್ ಕೊನದು ಉಡುಪುಂಡು. ಎಂಚ ಮದ್ಯಡು ಒವ್ವೆ ಒಂಜಿ ಪರದೆ ಬತ್ತುಂಡ ಪರದೆ ಬತ್ತಿನದವರ ಬರಿಕ್ ಪೋದು ಬುಡ್ಪಾರು. ಐದವರ ಈ ಪಾತೆರದ ರೂಪಿ ಪರದೆ ಮಧ್ಯ ಮದ್ಯಡು ಬತ್ತದು ಬುಡ್ಪುಂಡು. ಆಂಡ ಕನಪುನಂಚಿನ ಕುಲಿಯರು ಪರದೆದ ಕೆಲಸವಾದುಂಡು. ಬರ್ಪುನಿ ಅಂಚನೆ ನಿಕಲ್ನ ಕೆಲಸ ದಾದಾದುಂಡು ಪರದೆನ ದೂರ ಕೊನಪುನಿ. ಅತ್ತನ ಒಂತೆ ಒಂತೆ ಮೋಜುನು ದೆತೊನ್ನಕುಲೆ ಬಾಪ್ತಾದ ತೂಪೆರು. ಜೋಕುಲು ಕೆಲವೊಂದು ಸರಿ ಪಾತೆರದ ಮೋಜುನು ದೆತೊನುವೆರು. ಏರ್ನ ಜೊತೆ ಪ್ರೀತಿ ಉಪ್ಪುಂಡು, ಪ್ರೀತಿದ ಚಿಹ್ನೆಯಾದುಂಡು ಜೊತೆಯಾದುಪ್ಪುನಿ. ಜೊತೆಯಾಪುನ ಅರ್ಥ ಇಂಚತ್ತು ಅಬೂಡುಪ್ಪುನಿ. ಅಬೂಡಂತೂ ತೂಲೆ ಒಂತೆ ಜನಕುಲು ಜಾಸ್ತಿ ಬತ್ತುಂಡಲ ಸಹ ನೀರುಗು ಕಷ್ಟವಾದ ಬುಡ್ಪುಂಡು ಅತ್ತೆ. ಐದವರ ಸಾಕಾರಡು ಜೊತೆಯಾದುಪ್ಪುಜಿ. ಆಂಡ ಹೃದಯಡು ಜೊತೆನು ನಿಭಾಯಿಸವನಕುಲು. ಒಂಜಿ ವೇಳೆ ಹೃದಯದ ಜೊತೆನು ನಿಭಾಯಿಸವುಜಿ ಪಂಡ ಮಧುಬನೊಟ್ಟಿತ್ತುಂಡಲ ಸಹ ದೂರ ಇತ್ತಿಲಕ. ವಿದೇಶ ಅತ್ತಂಡ ಕಡೇತ ದೇಶಡಿತ್ತುಂಡಲ ಸಹ ಹೃದಯದ ಕೈತಲು ಇತ್ತೆರಡ ಅಕುಲು ಜೊತೆಟಿತ್ತಿಲಕ. ಆಯ್ನಿರ್ದವರ ಬಾಪ್ತಾದಾಗ ಹೃದಯದ ರಾಮ ಪಂದು ಪನ್ಪೆರು. ಶರೀರ ಯಾನು ಪಂದು ಪನ್ಪುಜೀರು. ಐದವರ ಹೃದಯದ ಬಾಬಾ ಮಿತ್ತುಲ್ಲೆರತ್ತೆ. ಹೃದಯದ ಅತ್ತಂಡ ಬಾಬನ ಹೃದಯಡು ನಿಕಲ್ನ ಹೃದಯ ಉಂಡು, ಅಂಚನೆ ನಿಕಲ್ನ ಹೃದಯಡು ಬಾಬನ ಹೃದಯ ಉಂಡು. ಐದವರ ಈ ಆತ್ಮಿಕ ಜೊತೆನು ಹೃದಯನೇ ತೆರಿಯೊನ್ಲಿ ಅನುಭವಿಯಾದುಲ್ಲರತ್ತೆ. ಅತ್ತಂಡ ಮುಲ್ಪೊರ್ದು ಪೋಯಿ ಬೊಕ್ಕ ಪನ್ಪರು ದೂರವಾದ ಬುಡಿಯ ಪಂದು ಇಜ್ಜಿ. ಸದಾ ಜೊತೆನು ನಿಭಾಯಿಸವನಿ. ಇಂದು ಒವ್ವೆ ಆತ್ಮ ನನೊಂಜಿ ಆತ್ಮನೊಟ್ಟಿಗೆ ನಿಭಾಯಿಸರೆ ಸಾಧ್ಯಜ್ಜಿ. ಒರಿಯೇ ಪರಮಾತ್ಮ ಆತ್ಮದ ಜೊತೆಗೆ ಜೊತೆನು ನಿಭಾಯಿಸಲು ಸಾಧ್ಯ. ಅಂಚನೆ ಈ ಪರಮಾತ್ಮನ ಜೊತೆ ನಿಭಾಯಿಸವನ ಭಾಗ್ಯ ನಿಕುಲು ಜೋಕ್ಲೆಗುಂಡತ್ತೆ. ಇನಿ ಇಡೀ ಹಾಲ್ಡ್ ಮಾತ ಸಹೋದರ ಸಹೋದರಿಯರು ನೆಲತ ಮಿತ್ತು ಕುಳ್ದೆರು. ಮಸ್ತ್ ಪೊರ್ಲಾಯಿನ ದೃಶ್ಯವಾದುಂಡು. ಬಾಪ್ತಾದಾಗ ಇನಿತ ಕಥೆತ ದೃಶ್ಯನು ತೂದು ನೆನಪಾರ್ಥ ನೆನಪುಗು ಬರ್ಪುಂಡು. ನೆನಪಾರ್ಥಡು ರುದ್ರಮಾಲಿನ ತೋಜಿಪವೇರು. ಐಟ್ ಕೇವಲ ಮೋನೆ ತೋಜಿದು ಬರ್ಪುಂಡು, ಶರೀರ ತೋಜುಜಿ. ಐದವರ ಮುಲ್ಪಲ ಸಹ ಕೇವಲ ಮೋನೆನೆ ತೋಜೊಂದುಂಡು, ಬಾಕಿ ಎಂಚಿನಲ ತೋಜುಜಿ. ಐದವರ ರುದ್ರಮಾಲೆದ ನೆನಪಾರ್ಥ ತೋಜುಂಡು. ಒರಿಯನ ಪಿರವುಡು ಒರಿ ಕುಳ್ದೆರತ್ತೆ. ಅಂಚಾಂದು ಶರೀರ ಮರೆಯಾದು ಬಿಡ್ತುಂಡು, ಮೋನೆ ತೋಜುಜಿ. ಇಂದು ಆದುಂಡು ಸ್ನೇಹದ ಪ್ರತ್ಯಕ್ಷ ಸ್ವರೂಪ. ಬ್ರಹ್ಮ ಬಾಬನೊಟ್ಟಿಗೆ ಮಾತೆರ್ನ ಸ್ನೇಹ ಉಂಡು ಆಯ್ನೆರ್ದಾವರನೆ ಬೈದರತೆ. ಅಂಚನೆ ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದ್ ಲೆತೊನ್ವರು. ಶಿವಕುಮಾರ ಶಿವಕುಮಾರಿ ಪಂದ್ ಲೆತೊನುಜೆರ್. ಐರ್ದವರ ಬ್ರಹ್ಮ ಬಾಬನೊಟ್ಟಿಗೆ ಜಾಸ್ತಿ ಪ್ರೀತಿ ಉಂಡತ್ತೆ. ಅಂಚನೆ ಬ್ರಹ್ಮ ಬಾಬನ ಸಹ ಸದಾ ಜೋಕುನೊಟ್ಟಿಗೆ ಪ್ರೀತಿ ಉಂಡು. ಆಯ್ನೆರ್ದವರನೆ ಅವ್ಯಕ್ತ ಆದಿತ್ತಂಡಲ ಸಹ ಅವ್ಯಕ್ತ ಪಾಲನೆನು ಮಲ್ತೊಂದುಲ್ಲೆರ್. ಅವ್ಯಕ್ತ ಪಾಲನೆ ತಿಕ್ಕುಂಡತ್ತೆ. ಅತ್ತಂಡ ನಿಕುಲು ಪನ್ಪರ್ ಎಂಕುಲಂತೂ ಬ್ರಹ್ಮ ಬಾಬನ ಅನುಭವನೆ ಮಲ್ತಿಜ ಪಂದ್. ಬ್ರಹ್ಮಕುಮಾರ ಕುಮಾರಿಯರು ಪಂದ್ ಲೆತೊನ್ವರು. ಪಂಡ ಬಾಬನ ಪಾಲನೆ ಇಜ್ಜಂದೆ ಜನ್ಮನು ಪಡೆದು ಬುಡಿಯೆ. ಒಂಜಿ ವೇಳೆ ಬ್ರಹ್ಮ ಬಾಬನ ಪಾಲನೆ ಇಜ್ಜಂದೆ ಇತ್ತಂಡ ಇನಿ ಕೇವಲ ನಿರಾಕಾರ ಬಾಬನ ಪಾಲನೆರ್ದು ರಚನೆ ಅಂಚನೆ ಯಜ್ಞದ ವೃದ್ಧಿ ಆಯೆರೆ ಸಾಧ್ಯ ಆದುಪ್ಪುಜಿ. ಡಬಲ್ ವಿದೇಶಿಯರಿಗೆ ಬ್ರಹ್ಮ ಬಾಬನ ಪಾಲನೆ ತಿಕ್ಕುಂಡತ್ತೆ. ಅಂದು ತೂಲೆ ವಿದೇಶಡ್ಲ ಬಾಬಾ ಪೋಪೆರ್. ಐರ್ದವರ ಭಾರತೊಡು ಬತ್ತುದು ಪಾಲನೆ ಮಲ್ಪುಜೆರೆ. ಐತ ಮಿತ್ತ್ ಬಾಪ್ದಾದನ್ ಎಂಕುಲು ತೂತಿಜ ಪಂದ್ ದೂರು ಕೊರ್ಪುಜೆರ್ ಅತ್ತೆ. ಸದಾ ಮಿಲನ ಮಲ್ಪೆರ್, ಸದಾ ತೂವೊಂದುಪ್ಪೆರ್, ಸದಾ ಜೊತೆಟ್ ಉಪ್ಪೆರ್. ಸಾಕಾರ ಶರೀರಡು ಸಾಕಾರ ರೂಪಡಂತೂ ಸದಾ ಜೊತೆಯಾದುಪ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಅಂಡ ಅವ್ಯಕ್ತ ರೂಪಡು ಮಾತೆರೆಗ್ಲ ಜೊತೆನು ಕೊರೊಲಿ. ಏಪ ಬೋಡಾಂಡಲ ಮಿಲನದ ಬಾಕಿಲು ಓಪನ್ ಆಪುಂಡು. ಅವ್ಯಕ್ತ ತನಡು ಮಿಲನ ಮಲ್ಪಂದೆತ್ತಂಡ ಇತ್ತೆ ಜಾಗೆಜ್ಜಿ, ಇತ್ತೆ ಸಮಯ ಇಜ್ಜಿ. ದೇಹಡು ದೇಹದ ಬಂಧನ ಉಂಡು. ಅಂಚನೆ ಅವ್ಯಕ್ತಡಂತೂ ದೇಹದ ಬಂಧನಲ ಇಜ್ಜಿ, ದೇಹದ ಪ್ರಪಂಚದ ನಿಯಮದ ಸಂಬಂಧಲ ಇಜ್ಜಿ, ಅತ್ತಂಡ ಬಂಧನ ಇಜ್ಜಿ. ಮೂಲಂತೂ ನಿಯಮನು ದೀವಡಾಪುಂಡತ್ತೆ. ದುಂಬು ಕುಲ್ಲುಲೆ ಪಿರವು ಕುಲ್ಲೊಚ್ಚಿ. ಇತ್ತೆಲ ಸಮಯ ಪ್ರಮಾಣ ಮಸ್ತ್ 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 ಭಾಗ್ಯವಂತರಾದುಲ್ಲರು. ಕುಲ್ಯರೆ ಜಾಗ ಅಂತೂ ತಿಕ್ಕುದುಂಡತ್ತೆ. ಐದು ಬೊಕ್ಕ ಅಂತೂ ನಿಕುಲು ಉಂತ್ಯರೆ ಪರಿಶ್ರಮರ್ದು ಜಾಗ ತಿಕ್ಕುಂಡು. ದೇಪಂಡ ನಿಕುಲು ಮಾತೆರೆಗ್ಲ ಬೇತೆಕ್ಲೆಗ್ ಡ್ಯಾನ್ಸ್ ಅತ್ತಂಡ ಚಾನ್ಸ್ ಕೊರಡಾಪುಂಡು. ಇತ್ತೆ ಅಂತೂ ನಿಕ್ಲೆಗ್ ಚಾನ್ಸ್ ತಿಕ್ಕುದುಂಡು. ಇತ್ತೆ ತೂಲೆ ಮಧುಬನ ತಕುಲು ನಿಕ್ಲೆಗ್ ಚಾನ್ಸ್ ಕೊರಡಾಪುಂಡು, ಕೊರಡಾದ್ ಬೈದುಂಡು. ಮಾತಾ ಮಧುಬನ ನಿವಾಸಿ ಅಂಚನೆ ಅಬು ನಿವಾಸಿಲು ಪಾಂಡವ ಭವನಡು ಮುರುಳಿನ ಕೇನೊಂದುಪ್ಪೆರು. ಇಂದು ಸಹ ಪರಿವಾರದ ಪ್ರೀತಿಯಾದುಂಡು. ಬ್ರಹ್ಮ ಬಾಬನೊಟ್ಟಿಗೆ ಪ್ರೀತಿ ಅರ್ಥಾತ್ ಬಾಬನ ಸಮಾನಾಪುನಿ, ನಿರಾಕರಣ ಸಮಾನಾಪುನಿ, ಒಂತೆ ಸಮಯದ ಅನುಭವ ಮಲ್ತೊಂದುಲ್ಲರ. ಆಂಡ ಬ್ರಾಹ್ಮಣ ಅರ್ಥಾತ್ ಸದಾ ಬ್ರಹ್ಮ ಸಮಾನ ಬ್ರಹ್ಮಚಾರಿ ಓ ಬ್ರಹ್ಮ ಬಾಬನ ಆಚರಣೆಯಾದುಂಡು. ಅವ್ವೇ ಸರ್ವ ಬ್ರಾಹ್ಮಣರನ ಆಚರಣೆ. ಪಂಡ ಕರ್ಮ ಉಚ್ಚಾರಣೆಲ ಬ್ರಹ್ಮ ಬಾಬನ ಸಮಾನ, ಆಚರಣೆಲ ಬ್ರಹ್ಮ ಬಾಬನ ಸಮಾನ. ಇಂದೆಕ್ ಪನ್ಪೆರ್ ಫಾಲೋ ಫಾದರ್. ಐದವರ ಬ್ರಹ್ಮ ಬಾಬನ ಪ್ರತಿ ಹೆಜ್ಜೆದ ಮಿತ್ತ್ ಹೆಜ್ಜೆ ದೀಪುನಿ. ಇಂದೆಕ್ ಪನ್ಪೆರ್ ಫಾಲೋ ಫಾದರ್. ಐದವರ ಬ್ರಹ್ಮ ಬಾಬಾ ಬಾಬನ ಶ್ರೀಮತದ ಅನುಸಾರ ಸುರುತ್ತ ಹೆಜ್ಜೆ ಒಯ್ನು ದೀಯೆರ್. ಸುರುಕು ಹೆಜ್ಜೆ ಆಜ್ಞಾಕಾರಿಯಾಯರು. ಎಂಚಿನ ಆಜ್ಞೆ ದಿಕ್ಕುಂಡು ಅವ್ವೇ ಆಜ್ಞೆನು ಪ್ರತ್ಯಕ್ಷ ಸ್ವರೂಪಡು ಕಂತೆರು. ಐದವರ ಚೆಕ್ ಮಲ್ಪಲೆ ಸುರುತ ಹೆಜ್ಜೆಡು ಫಾಲೋ ಫಾದರ್ ಮಲ್ತದ್ದಾರ. ಅಮೃತ ವೇಳೆಡ್ದು ಪತ್ತದು ರಾತ್ರಿ ಜೊಪ್ಪುನ ಮುಟ್ಟಗ್ಲ ಮನಸ ವಾಚ ಕರ್ಮನ ಸಂಬಂಧ ಸಂಪರ್ಕಡು ವಾ ಆಜ್ಞೆ ತಿಕ್ಕುದುಂಡು. ಐತ ಪ್ರಮಾಣ ನಡತೊಂದುಲ್ಲೇನೆ ಅತ್ತು ಕೆಲವು ಆಜ್ಞೆ ಪಾಲನೆ ಮಲ್ತೊಂದುಲ್ಲೆ ಅಂಚನೆ ಕೆಲವು ಆಜ್ಞೆ ಮಲ್ಪುಜಿ. ಸಂಕಲ್ಪಲ ಸಹ ಆಜ್ಞೆದ ಪ್ರಮಾಣವಾದುಂಡೆ ಅತ್ತಂಡ ಮಿಕ್ಸ್ ಆದುಂಡು. ಒಂಜಿ ವೇಳೆ ಮಿಕ್ಸ್ ಆವಂದಿತ್ತಂಡ ಫುಲ್ ಆಜ್ಞಾಕಾರಿಯಾದಿತ್ತರೋ ಅತ್ತು ಅರ್ಧ ಆಜ್ಞಾಕಾರಿಯಾದುಲ್ಲರೋ. ಪ್ರತಿ ಸಮಯದ ಸಂಕಲ್ಪದ ಆಜ್ಞೆ ಸ್ಪಷ್ಟವಾದ ತಿಕ್ಕುದುಂಡು. ಅಮೃತ ವೇಳೆ ವಾ ಸಂಕಲ್ಪ ಮಲ್ಪೊಡು ಇಂದು ಸಹ ಸ್ಪಷ್ಟವಾದುಂಡತ್ತೆ. ಐತವರ ಫಾಲೋ ಮಲ್ತೊಂದುಲ್ಲರ. ಅತ್ತಂಡ ಕೆಲವೊಂದು ಸರಿ ಪರಮಧಾಮಡು ಪೋಪರು, ಅಂಚನೆ ಕೆಲವೊಂದು ಸಮಯಡು ನಿದ್ರಾಲೋಕಡು ಪೋದು ಬುಡ್ಪರ. ಪ್ರತಿ ಕರ್ಮಡು ಪ್ರತಿ ಸಮಯದ ಹೆಜ್ಜೆದ ಮಿತ್ತು ಹೆಜ್ಜೆ ಉಂಡೆ. ಬಾಬನ ಹೆಜ್ಜೆ ಒಂಜಿ ಅಂಚನೆ ಜೋಕುಲ್ನ ಹೆಜ್ಜೆ ನನೊಂಜಿ. ಆಂಡ ಆಕಲೆಗ್ ಆಜ್ಞಾಕಾರಿ ಎಂದು ಪಂಡ್ರೆ ಆಪುಜಿ. ಭಲೆ ಪರಮಾರ್ಥಡು ಭಲೆ ವ್ಯವಹಾರಡು ರಡ್ಡೆಟ್ಲ ವಾ ರೀತಿ ಆಜ್ಞೆ ತಿಕ್ಕುದುಂಡು ಅವೇ ರೀತಿ ಆಜ್ಞೆದ ಪಾಲನೆಯನ್ನು ಮಲ್ಪುಂಡು. ಇಂದೆತ್ತ ಪರ್ಸಂಟೇಜ್ ಚೆಕ್ ಮಲ್ತೊನ್ಲೆ. ಚೆಕ್ ಮಲ್ಪುನಂತೂ ಬರ್ಪುಂಡು ಅತ್ತೆ. ಐದವರ ಸುರುತ ಹೆಜ್ಜೆ ಆಜ್ಞಾಕಾರಿ ಅಂಡಲ ಐರ್ದು ಏರು ಆಜ್ಞಾಕಾರಿಯಾದುಪ್ಪೆರು ಅಕಲೆಗ್ ಸದಾ ಬಾಬನ ಆಶೀರ್ವಾದ ಸತವಾದ ತಿಕ್ಕುಂಡು. ಅಂಚನೆ ಜೊತೆ ಜೊತೆ ಬ್ರಾಹ್ಮಣ ಪರಿವಾರದ ಆಶೀರ್ವಾದಲ ತಿಕ್ಕುಂಡು. ಐದವರ ಚೆಕ್ ಮಲ್ಪಲೆ ಇಂಚಿನ ಮಾತ ಸಂಕಲ್ಪ ಮಲ್ಪ. ಭಲೆ ಸ್ವಯಂನ ಪ್ರತಿ ಅಂಚನೆ ಸೇವೆದ ಪ್ರತಿ ಸ್ಥೂಲ ಕರ್ಮದ ಪ್ರತಿ ಅತ್ತಂಡ ಬೇತೆ ಆತ್ಮದ ಪ್ರತಿ ಐಟ್ ಮಾತೆರ್ನಲ ಆಶೀರ್ವಾದ ತಿಕ್ಕುದುಂಡೆ. ದೇಪಂಡ ಆಜ್ಞಾಕಾರಿ ಆಪನಿರ್ದವರ ಮಾತೆರ್ನಲ ಆಶೀರ್ವಾದ ತಿಕ್ಕುಂಡು. ಅಂಚನೆ ಒಂಜಿ ವೇಳೆ ಆಶೀರ್ವಾದ ತಿಕ್ಕೊಂಡು ಪಂದಿತ್ತಂಡ ಆಯ್ತ ಚಿಹ್ನೆಯಾದುಂಡು. ಆಶೀರ್ವಾದದ ಪ್ರಭಾವದ್ದು ಹೃದಯ ಸದಾ ಸಂತುಷ್ಟ ಆದುಪ್ಪುಂಡು, ಮನಸ್ಸು ಸಂತುಷ್ಟ ಆದುಪ್ಪುಂಡು, ಪಿದೈದ ಸಂತುಷ್ಟತೆ ಅತ್ತು. ಆಂಡ ಮನಸ್ಸುದ ಸಂತುಷ್ಟತೆ ಅಂಚನೆ ಮನಸ್ಸುದ ಸಂತುಷ್ಟತೆ ಯಥಾರ್ಥವಾದುಂಡೇ ಅತ್ತು ಮಿಯಾಮೆಟ್ ಆದುಂಡ ಆದಿತ್ತುಂಡಲ ಪಂಡ ಅಕ್ಲಿನ ಆಕಳು ಪುಗರುಣಿ ಇಂದೆತ ಚಿಹ್ನೆಯಾದುಂಡು. ಒಂಜಿ ವೇಳೆ ಯಥಾರ್ಥ ರೀತಿಡು ಯಥಾರ್ಥ ಆಜ್ಞಾಕಾರಿಯಾದಿತ್ತೆರಡ ಆಶೀರ್ವಾದಲಿತ್ತುಂಡಲ ಸದಾ ಸ್ವಯಂ ಅಂಚನೆ ಸರ್ವ ಡಬಲ್ ಲೈಟ್ ಆದುಪ್ಪರು. ಒಂಜಿ ವೇಳೆ ಡಬಲ್ ಲೈಟ್ ಆದಿಜ್ಜಿ ಪಂಡ ತಿರುವನ್ಲೆ ಮನಸ್ಸುದ ಸಂತುಷ್ಟತೆ ಇಜ್ಜಿ. ಬಾಬನ ಅಂಚನೆ ಪರಿವಾರದ ಆಶೀರ್ವಾದಲ ಸಹ ತಿಕ್ಕುಜಿ, ಪರಿವಾರದ ಆಶೀರ್ವಾದ ಸಹ ಅವಶ್ಯವಾದುಂಡು. ಈ ರೀತಿ ತಿರಿಯುನೊಚ್ಚಿ ನಮ್ಮ ಕನೆಕ್ಷನ್ ಅಂತೂ ಬಾಬನ ಜೊತೆ ಉಂಡು, ಬಾಬನ ಆಶೀರ್ವಾದ ಅಂತೂ ಉಂಡು, ಪರಿವಾರದ ಒಟ್ಟಿಗೆ ಸಂಬಂಧ ಸರಿ ಇಜ್ಜಿ, ಇಂದೆರ್ದು ಒವ್ವೇ ತೊಂದರೆ ಇಜ್ಜಿ ಪಂದು ಸುರುಕು ತೆರಿದವು. ಮಾಲೆಡು ಕೇವಲ ಯುಗಲ್ ಮಣಿ ಇಜ್ಜಿ, ಐನಿರ್ದವರ ಮಾಲೆ ತಯಾರಾದ ಬುಜ್ಜಿ ಐದ ಮಿತ್ ಮಾಲೆಡು ಬರಡು ಪಂಡ ಪೂರ್ತಿ ಲಕ್ಷದಿಲೆ ಪ್ರತಿಯೊಂಜಿ ಆತ್ಮ ಏನನು ತೂದು ಖುಷಿ ಆವಡು, ತೂಲೆ ಹಗುರ ಆವಡು, ಪುದೆ ಸಮಾಪ್ತಿಯಾದ ಬುಡೋಡು. ಐರ್ದವರ ಹೃದಯದ ಸಂತುಷ್ಟತೆ ಬೊಕ್ಕ ಆಜ್ಞಾಕಾರಿನ ಆಶೀರ್ವಾದ ಸ್ವಯಂನು ಲೈಟ್ ಅಂಚನೆ ಬೇತಾಕ್ಲೇನ್ಲ ಸಹ ಲೈಟ್ ಮಲ್ತು ಬಿಡ್ಕೊಂಡು ಇಂದೆರ್ದು ತೆರಿಯೊನ್ಲೆ ಎಂಕುಲು ಆಜ್ಞಾಕಾರಿ ಓಡೆ ಮುಟ್ಟ ಆದುಲ್ಲ. ಎಂಚ ಬ್ರಹ್ಮ ಬಾಬನ್ನು ತೂದು ಪ್ರತಿಯೊರ್ಲ ಎಲ್ಯಕುಲು ಮಲ್ಲಕುಲು ಸಂತುಷ್ಟ ಆದು ಖುಷಿಟ್ಟು ನೃತ್ಯ ಮಲ್ತೊಂದುಲ್ಲೆರ್. ನೃತ್ಯ ಮಲ್ಪನ ಸಮಯಡಂತೂ ಹಗುರ ಆದುಪ್ಪೆರ್. ಅಪಗನೆ ನೃತ್ಯ ಮಲ್ಪೆರೆ ಸಾಧ್ಯ. ಭಲೆ ಏರೇ ದಪ್ಪಾದಿತ್ತುಂಡಲ ಸಹ ಮನಸ್ಸು ಹಗುರ ಆದಿತ್ತುಂಡ ನೃತ್ಯ ಮಲ್ಪೆರ್. ಅಂಚನೆ ಏರಾಂಡಲ ಎಲ್ಲೆತ್ತೆರಡಲ ಅಕ್ಲ್ನ ಮನಸ್ಸು ಭಾರಿ ಆದುಪ್ಪುಂಡು, ನೃತ್ಯ ಮಲ್ಪೆರೆ ಆಪುಜಿ. ಐದವರ ಪಾತೆರ ಇಂಚೊಪ್ಪಡು ಓವು ಸ್ವಯಂನು ತನ್ನೊ ಎಂಕುಲೊಟ್ಟಿಗೆ ಎಂಕುಲು ಸಂತುಷ್ಟ ಆದು ಮಲ್ತೊನಡು ಅತ್ತಂಡ ಬೇತೆ ಅಕುಲು ಸಂತುಷ್ಟ ಆದುಪ್ಪಡು ಇಂಚತ್ತು. ಎಂಕುಲ್ನ ಭಾವ ಇಂಚೆಜ್ಜಂಡು, ಭಾವನೆ ಅಂತೂ ಇಂಚೆಜ್ಜಂಡು. ಅಂಡ ಭಾವ ಬೊಕ್ಕ ಭಾವನೆ ದ್ಯಾಗ್ ಮುಟ್ಟುಜಿ. ಒಂಜಿ ವೇಳೆ ಸರಿ ಇತ್ತಂಡ ನನ್ನೋರಿಯ ಮುಟ್ಟಲ ವೈಬ್ರೇಷನ್ ದ್ಯಾಗ್ ಮುಟ್ಟುಜಿ. ಒವಾಂಡಲ ಕಾರಣೊಪ್ಪಡತ್ತೆ ಐದವರ ಚೆಕ್ ಮಲ್ಪುಲೆ ಆಶೀರ್ವಾದದ ಪಾತ್ರ ಓಡೆ ಮುಟ್ಟ ಆದುಲ್ಲೆ. ಇತ್ತೆ ಏತ್ ಬಾಬನ ಅಂಚನೆ ಬ್ರಾಹ್ಮಣ ಆತ್ಮದ ಆಶೀರ್ವಾದದ ಪಾತ್ರ ಆದುಂಡು ಆತೆ ರಾಜ್ಯದ ಪಾತ್ರ ಆದುಪ್ಪುಂಡು. ಒಂಜಿ ವೇಳೆ ಇತ್ತೆ ಬ್ರಾಹ್ಮಣ ಪರಿವಾರವನ್ನು ಸಂತುಷ್ಟ ಆದು ಮಲ್ಪೆರೆ ಆಪುಜಿ ಪಂಡ ರಾಜ್ಯವನ್ನು ಎಂಚ ನಡಪವರು, ರಾಜ್ಯವನ್ನು ಎಂಚ ಸಂತುಷ್ಟ ಆದು ಮಲ್ಪರು. ಇದೇ ಪಂಡ ಬ್ರಾಹ್ಮಣ ಆತ್ಮ ನಿಕಲ್ನ ರಾಯಲ್ ಫ್ಯಾಮಿಲಿಡ್ ಬರ್ಪೆರು ಪಂಡ ಏರು ಫ್ಯಾಮಿಲಿನ ಸಂತುಷ್ಟ ಆದು ದಿಯರೆ ಆಪುಜಿ. ಅಕುಲು ಪ್ರಜೆನ ಎಂಚ ಸಂತುಷ್ಟ ಆದು ಮಲ್ಪೆರು. ಸಂಸ್ಕಾರನಂತೂ ಮುಲ್ಪನೆ ಜಿಂಜಾವಡು ಅತ್ತೆ ಅತ್ತಂಡ ಅಲ್ಪ ಯೋಗ ಮಲ್ತದು ಜಿಂಜಾವರ ಮುಲ್ಪನೆ ಜಿಂಜಾವಡು. ಒಂಜಿ ವೇಳೆ ವರ್ತಮಾನ ಬ್ರಾಹ್ಮಣ ಪರಿವಾರಡು ಕಾರಣದ ನಿವಾರಣೆ ಮಲ್ಪೆರೆ ಆಪುಜಿ. ಕಾರಣ ಪಂದೇ ಪನ್ಪರು ಪಂಡ ಒಲ್ಪ ಕಾರಣ ಉಂಡು ಅಲ್ಪ ನಿವಾರಣ ಶಕ್ತಿ ಇಜ್ಜಿ. ಒಂಜಿ ವೇಳೆ ಪರಿವಾರಡು ನಿವಾರಣ ಶಕ್ತಿ ಇಜ್ಜಿ ಪಂಡ ನಿಶ್ಚಯದ ರಾಜ್ಯವನ್ನು ಅತ್ತನ ಸಾರಿ ವಿಶ್ವದ ರಾಜ್ಯವನ್ನು ಎಂಚ ನಿವಾರಣೆ ಮಲ್ಪರು. ದೇಪಂಡ ನಿಖಿಲ ರಾಜ್ಯಡು ಪ್ರತಿ ಆತ್ಮ ಸದಾ ನಿವಾರಣ ಸ್ವರೂಪಾದುಂಡು ಅಲ್ಪ ಕಾರಣವಿರ್ಪುಂಡೆ. ಎಂಚ ಇತ್ತೆ ರಾಜ್ಯಸಭೆಟ್ ಕಾರಣವನ್ನು ಪನ್ಪೆರು. ಈ ಕಾರಣದ್ದು ಈ ಕಾರಣವಾದುಂಡು ಇಂಚಿನ ಕಾರಣವಾದುಂಡು ಅಲ್ಪ ಇಂಚಿನ ರಾಜ್ಯ ದರ್ಬಾರು ಉಂಡೆ. ಅವುಲಂತೂ ಕೇವಲ ಕುಶಿತ ಸಮಾಚಾರನು ಕೇನುವೆರು, ಕೇವಲ ದರ್ಬಾರು ಅತ್ತು ಆಂಡ ಮಸ್ತ್ ಎಡ್ಡೆ ಮಿಲನವಾದುಂಡು. ಐದ ಮೇತ್ ಕಾರಣ ಪಂದು ಕೇಂದು ಅಕ್ಲೇನು ಆಶೀರ್ವಾದೊರ್ದು ವಂಚಿತ ಆದು ಮಲ್ತೊನೊಚ್ಚಿ ಪಂಡ ನಿಕ್ಲೇನು ಆಶೀರ್ವಾದೊರ್ದು ವಂಚಿತ ಆದು ಮಲ್ತೊನೊಚ್ಚಿ. ಬ್ರಹ್ಮ ಬಾಬಲ ಕಾರಣವನ್ನು ನಿವಾರಣೆ ಮಲ್ತೇರು ಐನೆರ್ದವರ ನಂಬರ್ 1 ಬತ್ತೇರು. ಬಾಪ್ ದಾದನ ಕೈತಲಂತೂ ಮಾತೆರ್ಲ ಕಾರಣದ ಫೈಲ್ ಒಟ್ಟುಗೂಡುಂಡು, ಮಾತೆರ್ನಲ ಫೈಲ್ ಉಂಡು. ಕೆಲವೊಂದು ಸರಿ ಎಲ್ಯವು ಕೆಲವೊಂದು ಸರಿ ಮಲ್ಲವು ಫೈಲ್ ಬಂದು ಅಂಚಂದು ಇತ್ತೆಲ್ಲ ಸಹ ಫೈಲ್ ದೀವೊಂದು ಫೈಲ್ನ ವೃದ್ಧಿ ಮಲ್ತೊಂದು ಉಪ್ಪೊಡೆ ಅತ್ತು ರಿಫೈನ್ ಆವಡೆ. ಐದವರ ಇನ್ನಿರ್ದು ಮಾತಾ ಫೈಲ್ನ ಸಮಾಪ್ತಿ ಮಲ್ತು ಬುಡ್ಪುನೆ. ಐದು ಬೊಕ್ಕ ಕುಡ ಪೊಸ ಫೈಲ್ನ ದೀನಾಗ ಇಡ ದೀವೊಡಾಪುಂಡು ಅತ್ತಂಡ ದಿಯೋಡಾದು ಬರ್ಪುಂಡು ಇಜ್ಜಿ ಬರ್ಪು ಜತೆ. ಒಂಜಿ ವೇಳೆ ಪೊಸ ಫೈಲ್ ಇತ್ತಂಡ ಫೈನ್ ಕಟ್ ಪೊಸ ಫೈಲ್ ಇತ್ತಂಡ ಫೈನ್ ಕಟ್ಟೊಡೊಂದು ಇಜ್ಜಿ ಯೋಚನೆ ಮಲ್ಪುಲೆ ಪನ್ಲೆ ಸಮಾಪ್ತಿ ಮಲ್ಪುನೆ ಅತ್ತಂಡ ಒಂತೆ ದಿನ ದೀಪುನೆ. ಶಿವರಾತ್ರಿ ಮುಟ್ಟ ದೀವೊಡಾಪುಂಡೆ. ಶಿವರಾತ್ರಿ ಮುಟ್ಟ ಒಂತೆ ಮಾರ್ಜಿನ್ ತಿಕ್ಕೊಡು. ಅಡೆ ಮುಟ್ಟಲ ಪುರುಷಾರ್ಥ ಮಲ್ತದು ರಿಫೈನ್ ಆದು ಬುಡ್ಪೆ ಪಂದು ಏರ್ಲ ತೆರಿಯೊಂದಿಜೆರು ಅಕುಲು ಕೈದೇರ್ಪುಲೆ ಎಡ್ಡೆ ವಿಷಯ ಸಾಹಸನ್ ದೀಪುನಿ ಸಹ ಎಡ್ಡೆ ಪಾತೆರಾದುಂಡು ಅಂಡ ಕೇವಲ ಇತ್ತೆ ಸಾಹಸನು ದೀವೊಡ್ಚಿ ಇಂಚಂತೂ ಅತ್ತು ಅತ್ತೆ ಬಾಪ್ತಾದನ ಎದುರುಡುಲ್ಲ ಐನದವರ ಸಾಹಸ ಇತ್ತಂಡು ತೀರ್ಥಗ್ ಜತ್ತೊಂದೇ ಒಂತೆ ಸಾಹಸ ಕಡಿಮೆ ಆದು ಬುಡ್ತುಂಡು ಅಂಚನೆ ತನ್ನ ದೇಶಡು ಪೋಂದೆ ಕುಡಾತು ಕಡಿಮೆ ಆದು ಬುಡ್ತುಂಡು ಒವ್ವೆ ಪಾತೆರ ಬತ್ತುಂಡು ಅತ್ತಂಡ ನನಾತು ಸಾಹಸ ಕಡಿಮೆ ಆದು ಬುಡ್ಡು ಇಂಚಂತೂ ಪನ್ಪುಜರ್ತತ್ತೆ ತೂಲೆ ಏಪ ಒವ್ವೆ ಕಾರಣ ಎದುರುಡು ಬರ್ಪುಂಡು ಪಂಡ ನನಾತು ಕಾರಣದ ಕಾರಣ ಸಾಹಸದ ಕಡಿಮೆ ಆದು ಬುಡ್ಪುಂಡು ಬಲಹೀನತೆ ಬರ್ಪುಂಡು ಅಂಚನೆ ಏಪ ಈ ಪಾತೆರ ಸಮಾಪ್ತಿ ಆಪುಂಡು ಅಪಗ ತನ್ನ ಮಿತ್ತು ನಾಚಿಕೆ ಆಪುನತ್ತೆ ತನ್ನ ಮಿತ್ತೆ ಸಂಕೋಚ ಆದುಪ್ಪುಂಡು ಇಂದು ಯಾನು ಸರಿ ಮಲ್ತಿಜಿ ಮಲ್ತು ಬುಡಿಯೆ ಐದು ಬೊಕ್ಕ ಪಶ್ಚಾತ್ತಾಪ ಮಲ್ಪುನಿ ಇಂದು ನಿಕಲ್ನ ಪ್ರಜೆತ ಕೆಲಸವಾದುಂಡೆ ಅತ್ತು ನಿಕಲ್ನ ಕೆಲಸವಾದುಂಡೆ ಪಶ್ಚಾತ್ತಾಪದ ರಾಜರಾಪೆರೆ ಐದವರ ಯೋಚನೆ ಮಲ್ಪುಲೆ ಸಾಕ್ಷಿ ಸ್ಥಿತಿದ ಸಿಂಹಾಸನದ ಮಿತ್ತು ಕೊಲ್ಲುಲೆ ಅಂಚನೆ ನಿಕ್ಲೇನು ನಿಕುಲೆ ಜಡ್ಜ್ ಮಲ್ಪುಲೆ ತಮ್ಮ ಜಡ್ಜ್ ಆದು ಬೇತೆಕಲ್ನ ಜಡ್ಜ್ ಅತ್ತು ಬೇತೆಕಲ್ನ ಜಡ್ಜ್ ಆಪುನಿ ಮಾ ತೆರೆಗ್ಲ ಬರ್ಪುಂಡು ಬೇತೆಕಲ್ನ ಜಡ್ಜ್ ಮಸ್ತ್ ಬೇಗ ಆಪುಂಡು ಅಂಚನೆ ನಿಕುಲು ವಕೀಲಾಪರು ಸಾಕ್ಷಿತನದ ಸಿಂಹಾಸನದ ಮಿತ್ತು ತಮ್ಮ ನಿರ್ಣಯ ಮಸ್ತ್ ಸರಿಯಾದುಂಡು ಸಿಂಹಾಸನದ ತೀರ್ತು ಜತದು ಜಡ್ಜ್ ಮಲ್ಪರು ಪಂಡ ನಿರ್ಣಯ ಸರಿಯಾದ ಪೂಜಿ ಸೆಕೆಂಡ್ ಸಿಂಹಾಸನಾಧಿಕಾರಿ ಆದು ಬುಡ್ಲೆ ಈ ಸ್ಥಿತಿ ನಿಖಿಲ್ನ ಸಿಂಹಾಸನವಾದುಂಡು ಯಥಾರ್ಥ ಸಹಜ ನಿರ್ಣಯದ ಸಿಂಹಾಸನ ಇದು ಸಾಕ್ಷಿ ತನದ ಸ್ಥಿತಿಯಾದುಂಡು ಸಾಕ್ಷಿಯಾದ ಪೂಜಿ ಪಂಡ ಬೇತೆಕಲ್ನ ಪಾತೆರ ಬೇತೆಕಲ್ನ ಚಲನೆ ಮಸ್ತ್ ಎದುರುಡು ಬರ್ಪುಂಡು ತನ್ನ ಚಲನೆ ಎದುರುಡು ಬರ್ಪುಜಿ ಒಂಜಿ ವೇಳೆ ಸಾಕ್ಷಿನ ಸಾಕ್ಷಿಯಾದ ತೂಪರು ಪಂಡ ನಿಕ್ಲ್ನವು ತೋಜುಂಡು ಅಂಚನೆ ಬೇತೆಕಲ್ನವು ಸಹ ತೋಜುಂಡು ಐದು ಬೊಕ್ಕ ವಾ ಜಡ್ಜ್ಮೆಂಟ್ ಮಲ್ಪರು ಅವು ಯಥಾರ್ಥ ಆದುಪ್ಪುಂಡು ಇಜ್ಜಿ ಪಂಡಿತ್ತಂಡ ಯಥಾರ್ಥ ಆದುಪ್ಪುಜಿ ಬಾಪ್ತಾದ ಸುರುಕ್ಲ ಸಹ ತೆರಿಪದಿರು ಡ್ರಾಮುಡು ಇಂಚಿನ ಪೂರ ಪಾತೆರಳು ಬರ್ಪುಂಡು ಆ ಪಾತೆರಡು ಮಸ್ತ್ ಎಡ್ಡೆ ಬುದ್ಧಿವಂತಿಕೆ ಉಂಡು ಅಂಡ ಕೆಲವೊಂದು ಸರಿ ಬ್ರಾಹ್ಮಣ ಜೋಕುಲೆಡ ಬುದ್ಧಿವಂತಿಕೆ ಕಡಿಮೆ ಆದು ಬುಡ್ಪುಂಡು ಪಾತೆರ ಬರ್ಪುಂಡು ಅಂಚನೆ ಪಿದರ್ದು ಪೋಪುಂಡು ಅಂಡ ಡ್ರಾಮ ಬ್ರಾಹ್ಮಣ ಜೋಕುಲು ಪಾತೆರನ್ನು ಪತ್ತೊಂದು ಕುಳ್ಳುವೆರು ಪಾತೆರ ಉಂತುಜಿ ಪಿದರ್ದು ಪೋಪುಂಡು ಅಂಡ ಸ್ವಯಂ ಪಾತೆರನ್ನು ಬುಡ್ಪುಜೀರು ಐದವರ ಪಾತೆರಡು ಬುದ್ಧಿವಂತಿಕೆ ಮಸ್ತ್ ಉಂಡೆ ಅತ್ತು ಬ್ರಾಹ್ಮಣರುಡುಂಡೆ ಪಾತೆರಳೆ ಬುದ್ಧಿವಂತ ಅತ್ತೆ ಕೆಲವು ಜೋಕುಲು ಪನ್ಪೆರು ಈ ರಡ್ಡು ದಿನೊಡ್ದು ಈ ಪಾತೆರ ನಡತೊಂದುಂಡು ರಡ್ಡು ಗಂಟೆ ಈ ಪಾತೆರ ನಡತಂದು ಅಂಚನೆ ರಡ್ಡು ಗಂಟೆಡ್ ಏತು ಕಳೆದು ಬುಡಿಯರು ರಡ್ಡು ದಿನೊಟು ಏತು ಕಳೆ ಉಂಡರು ಐದವರ ಬುದ್ಧಿವಂತರಾಲೆ ನಾಲ್ ಕಡೆತ ಸರ್ವ ಬ್ರಾಹ್ಮಣರನ ಸ್ನೇಹನು ಪ್ರತ್ಯಕ್ಷ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಲಿಗೆ ಸದಾ ಬ್ರಾಹ್ಮಣರನ ಹೆಜ್ಜೆದ ಮಿತ್ತೆ ಹೆಜ್ಜೆ ದೀಪುನಂಚಿನ ಆಜ್ಞಾಕಾರಿ ಶ್ರೇಷ್ಠ ಆತ್ಮಲಿಗೆ ಸದಾ ದೃಢ ಸಂಕಲ್ಪದ ಮೂಲಕ ಬ್ರಹ್ಮ ಬಾಬನ ಸಮಾನ ಸರ್ವಂಸತಿಯಾಗಿ ವಿಶೇಷ ಆತ್ಮಲಿಗೆ ಸದಾ ಸುಪುತ್ರಾದ ಪ್ರತಿ ಸಮಯ ಉದಾಹರಣೆಯನ್ನು ಕೊರ್ಪುನಂಚಿನ ಸುಪುತ್ರ ಆತ್ಮಲಿಗೆ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ಅಂಚನೆ ಬಾಪ್ತಾದಗಲ ಎಂಕುಲು ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಬ್ರಹ್ಮ ಬಾಬನ ಹೆಜ್ಜೆದ ಮಿತ್ತು ಹೆಜ್ಜೆದಿ ಒಂದು ಹದ್ದನು ಬೇಹದ್ದುಡು ಸಮಾವೇಶ ಮಲ್ಪುನಂಚಿನ ಬೇಹದ್ದುದ ಬಾಪ್ತಾದ ಭವ ಬಾಬನ ಅನುಸರಿಸವನಿ ಪಂಡ ಎನ್ನೆನು ಎನ್ನೆಟ್ಟು ಸಮಾವೇಶ ಮಲ್ಪುನಿ ಹದ್ದನು ಬೇಹದ್ದುಡು ಸಮಾವೇಶ ಮಲ್ಪುನಿ ಇತ್ತ ಈ ಹೆಜ್ಜೆದ ಮಿತ್ತು ಹೆಜ್ಜೆ ದೀಪನೆತ ಅವಶ್ಯಕತೆ ಉಂಡು ಮಾತೆರ್ನಲ ಸಂಕಲ್ಪ ಪಾತೆರ ಸೇವೆದ ವಿಧಿ ಬೇಹದ್ದುದ ಅನುಭವವಾಡು ಸ್ವಪರಿವರ್ತನೆಗಾದ ಹದ್ದನು ಸರ್ವಾಂಶ ಸಹಿತ ಸಮಾಪ್ತಿ ಮಲ್ಪುಲೆ ಏರೆನೆ ತೂವಾಡು ಅತ್ತಂಡ ಏರೆ ನಿಕ್ಲೇನ್ ತೂವಾಡು ಬೇಹದ್ದುದ ಬಾಪ್ತಾದನ ನಶತ ಅನುಭವವಾಡು ಸೇವೆಲ ಸಹ ಆವಡು ಸೆಂಟರ್ಸ್ ಸಹ ಒಪ್ಪಾಡು ಅಂಡ ಹದ್ದುದ ಪುದರ್ ಗುರುತು ಸಹ ಇಜ್ಜಂದೆಪ್ಪಾಡು ಅಪಗ ವಿಶ್ವದ ರಾಜ್ಯ ಸಿಂಹಾಸನ ಪ್ರಾಪ್ತಿಯಾಪುಂಡು. ಸ್ಲೋಗನ್ ನಿಕುಲ್ನ ವಿಚಾರನು ವಿಶಾಲವಾದ ಮಲ್ತೊನ್ಲೆ ಅಪಗ ಎಲ್ಯ ಎಲ್ಯ ಪಾತೆರನು ಸಮಯ ವ್ಯರ್ಥವಾದ ಪೋಪುಚಿ ಪಂಡ ಎಲ್ಲಿ ಎಲ್ಲಿ ಪಾತೆರಡು ಸಮಯ ವ್ಯರ್ಥ ಆದ ಪೋಪುಚಿ. ಅಚ್ಚ, ಓಂ ಶಾಂತಿ.